ಪಾಪ್ ಮಾತ ಕಣ ಇದೆ ಇಂಕ ಪುಡ ಪೆರ ಗೊತ್ತಿಜ್ಜಿ ಕೋಡೆನ ಅಕ್ಕನ ಆ್ಯನಿವರ್ಸರಿ ಆಂಡ್ ಸೊ ಇನಿ ಅಕ್ಕನಕಲ್ ಬರೋಂದುಳ್ಳೇರು ಇಲ್ಲಗ ಅಂಚ ಅದು ಒಂಜಿ ಇಲ್ಲೇ ಸರ್ಪ್ರೈಸ್ ಮನ್ಪುಗ ಬಂದು ರೆಡಿ 1 2 3 ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ರಿಚು ತುಳು ಟಾಕ್ಸ್ ಏನು ಮಾತಾಡ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಚೆ ಬೇಗನೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಸೊ ಇನ್ನಿದಾದ ಪಂಡ ಒಂಚೆ ಇಲ್ಲೇ ವ್ಲಾಗ್ ಮಲ್ತಂದುಲ್ಲೆ ಕೋಡೆನ ಅಕ್ಕನ ಆ್ಯನಿವರ್ಸರಿ ಆಂಡ್ ಸೊ ಇನಿ ಅಕ್ಕನಕಲ್ ಬರೋಂದುಳ್ಳೇರು ಇಲ್ಲಗ ಅಂಚ ಅದು ಒಂಜಿ ಇಲ್ಲೇ ಸರ್ಪ್ರೈಸ್ ಮನ್ಪುಗ ಬಂದು ಅಂಚ ಕೋಡೆನ ಡೆಕೋರೇಷನ್ಸ್ ಅರ್ಧ ಮಲ್ತು ದೀದಿತ್ತಾನು ದ ಪಂಡ ಇಂಕ ಇನಿ ಎಕ್ಸಾಮ್ ಇತ್ತಂಡು ಅಂಚ ಅದು ಇನಿ ಮಧ್ಯಾಹ್ನದ ಬೋಕ ಎಕ್ಸಾಮ್ ಪೋನಾಗ ನಾನು ಕಾಂಡೆನೆ ಪೋಪಂತೆ 10 ಗಂಟೆ ಅನ್ನಕ್ಕೆ ಮತ್ತೆ ನಾನು ಪೋಪೆನ್ ಬೇಗನೆ ಪೋಪೆ ಅಂಚ ಬಣ್ಣಗೆ 6 ಗಂಟೆ ಆಚಾರ್ಯ ಅನ್ನಗಕ್ಕಲ್ಲಿ ಎತ್ತುವೇರು ಬಂದಿತ್ತೇರು ಅಂಚೆ ನಾನು ಬೇಗ ಬರ್ತೀನಿ ಅಂಚೆ ಕೋಡೆನ ಅರ್ಧ ಡೆಕೋರೇಷನ್ ಮಾಡ್ತೀನಿ ಬಲೂನ್ ಮತ್ತು ಇನಿ ಮಾಡ್ತೀನಿ ಅಂಚೆ ಡೆಕೋರೇಷನ್ ವೀಡಿಯೋ ಮಾಡ್ತೀವಿ ಜಾಯಪಂಡೆ ಮಸಾಲ ಡೆಕೋರೇಷನ್ ಮಾಡ್ಕೊಂಡು ವೀಡಿಯೋಸ್ ಪಾಡ್ದೆ ನಿಕ್ಲೆಗ್ ಬಟ್ ಇಂದು ಡಿಫ್ರೆಂಟ್ ಡೆಕೋರೇಷನ್ ನಿಕ್ಲೆ ತೋಜಾವೆ ಸೊ ಅಕ್ಲ ಆ್ಯನಿವರ್ಸರಿ ಆಯ್ನಿಟ್ಟು ಇನ್ನು ಒಂದು ಸೆಲೆಬ್ರೇಷನ್ ಸೊ ಅಕ್ಲೆ ಗೊತ್ತೇಜ್ ವಿಷಯ ಇಂಚ ಸೆಲೆಬ್ರೇಷನ್ ಮಲ್ಪುವ ಬಂದು ಅಂಚಾದ ಅಕ್ಲು ಬರಡು ಹಿಡ್ದು ಬೊಕ್ಕ ಒಂಜಿ ಎಡ್ಲೆ ಸರ್ಪ್ರೈಸ್ ಕೊರ್ಕ ಸೊ ಪಾಪ್ ಮಾತ ಕಣ ಇದೆ ಇಂಕ ಪುಡ ಪೆರ ಗೊತ್ತಿಜ್ಜಿ ಮಲ್ಲ ಜನತಲ ಅಕ್ಕ ಪಾಪ್ ಮಾತ ಬೋರ್ಡ್ ಬಂದು ಕಣ ಇದೆ ಸೊ ಪುಡ ಅಂಡ ಸಕ್ಸಸ್ ಪುಡ ಇಜ್ಜಿನ ವೇಸ್ಟ್ ಅಂಡ್ ಸೊ ಅಂಚ ತೂಕ ದಾದಾಪುನ ಬಂದು ಇತ್ತೆ ಬೈಜೇರು ನಾನು ಕಾಸರಗೋಡು ಅಂಚೆ ಇತ್ತೀನಿ ಪಂಡ ಟ್ರೈನ್ ಬರೋಂದುಲ್ಲೆ ಅಂಚೆ ಅದು ಡೆಕೋರೇಷನ್ಸ್ ಮಾತ್ರ ಮಲ್ತದಾಗ್ತೀನಿ ಸೊ ನಿಕ್ಕಲ್ಲ ಡೆಕೋರೇಷನ್ಸ್ ತೂಡ ಯಾನ್ ಇಜ್ಜಿನ ಡೆಕೋರೇಷನ್ದ ವೀಡಿಯೋ ಪಾಡ್ದ್ವಿ ಡೆಕೋರೇಷನ್ದ ವೀಡಿಯೋ ಲಾಸ್ಟ್ ಟೈಮ್ ಪಾಡ್ದೆ ನಾನು ಅಮ್ಮನ ಆ್ಯನಿವರ್ಸರಿದ ಸೊ ಐಕದಾಲ ಹಿಂಗೆ ಮಸ್ತ್ ವ್ಯೂಸ್ ಪೋಯಿಜಾಂಡ್ ಅಂಚೆ ಅದು ವೇಸ್ಟ್ ಅಂಡವು ಅಂಚೆ ನಾನು ಡೆಕೋರೇಷನ್ದ ವೀಡಿಯೋ ಮಲ್ತಿಸಿ ಡೆಕೋರೇಷನ್ ಮಲ್ತದ ನಿಕ್ಲೆ ತೋಜಾವೆ ಸೊ ಉಬ್ಬಲ್ಲಿ ನಿಕ್ಲೆಗ್ ಯಾನ್ ಡೆಕೋರೇಟ್ ಮಲ್ತಿನ ತೋಜ ಹೊಡತ್ತೆ ಸೊ ಡೆಕೋರೇಷನ್ ಮಲ್ತಿನ ತೋಜ ಐಜನ ಇಂಚ ಸೊ ರೆಡಿ 1 2 3 ಟಡಾ ಸೊ ತುಲೆ ಇಂಚ ಡೆಕೋರೇಷನ್ ಮಲ್ದೆ ನಾನು ಸೊ ಮೂಲ್ ಬಲೂನ್ಸ್ ಮಾತ ನಾನು ಸೆಟ್ ಮಲ್ತದೆ ಅಂಚನೆ ಮೂಲು ಇಂದು ಯಾನಂಚ ಯೂಟ್ಯೂಬ್ ಇಡ್ತು ನಾನು ಮಲ್ತೀನಿ ಸೊ ಹಿಂಗೆ ಮಸ್ತ್ ಇಷ್ಟ ಇದು ಅಂತ ಇಡ್ತದೆ ಈಗ ಪಂದೇನಿ ಓಕೆ ಹಿಂಗೆ ಟೇಬಲ್ ಖಾಲಿ ಹಾಕೊಂಡು ಸೊ ಅದು ಇಂಚ ಅದು ಇಂಚ ಮಲ್ತಿದ್ದೀನಿ ಸೊ ಡೆಕೋರೇಷನ್ಸ್ ಇಂಚಾತನಪ್ಪ ಅಂದ್ರೆ ನಿಕ್ಕಲಿ ಹಿಂಗೆ ಕಮೆಂಟ್ ಮಲ್ತು ಬಂದ್ಲೆ ಸೊ ಇಂದು ಒರಿಜಿನಲ್ ಆತು ಇಂದು ಡೂಪ್ಲಿಕೇಟ್ ಹಿರೇ ಯಾನ ಡೂಪ್ಲಿಕೇಟ್ ಕೊಡೆ ಕಾಣ್ತೀನಿ ಹಿಂಗೆ ಕುಡ್ಲಾರ್ದು ಸೊ ಹಿಂಗೆ ಮಸ್ತ್ ಇಷ್ಟ ಅಂಡು ಅಂಚನೆ ಫೋಟೋ ಹಾಕಲ್ನ ಫೋಟೋ ಮಾತುಂಡು ಸೊ 5th ಆ್ಯನಿವರ್ಸರಿ ಐನೆಟ್ಟು 5 ನಂಬರ್ದ ಕಣ್ಣ ಇದೆ ಸೊ ಬಲೂನ್ ಬರೋದುಂಡು ದೇವ್ರೆ ಅಪ್ಪಣ್ಣ ನನ್ನಮ್ಮ ಸ್ಟಾರ್ಟ್ ಮನ್ಪುನಿ ನಾನು ಅಕ್ಕಲು ಬರಡು ಇತ್ತೆ ನಾನು ಒಂಜಿ ಅರ್ಧ ಗಂಟೆ ಉಪ್ಪು ಎತ್ತಾರೆ ಅಕ್ಕಲು ಆಯ್ತು ಪಕ್ಕ ಮನ್ಪುಗ ಸ್ಪ್ರೇಲ ಸ್ನೋ ಸ್ಪ್ರೇಲ ಬೊಕ್ಕ ಪಾಪ್ಯುಲರ್ ರೆಡಿ ಬಲ್ದಿತ್ತೆ ಪುಡಂಡ ಪಾಸ್ ಇಚ್ಚಿನ ಫೇಲ್ ಸೊ ಹೆಂಗೆ ಪುಡ ಬೇರೆ ಗೊತ್ತಿದೆ ಸೊ ಯಾರೋ ಮಾಡ್ಪಾರ್ದಾರೆ ಅಂಚೆ ಪುಡಪ್ಲೆ ಬಂತೀರು ಅಂಚನೆ ಪುಡಪುಗ ಸೊ ದಾದ ಬರ್ಪುಂಡ ಇಜ್ಜ ಗೊತ್ತಿಸಿ ಸ್ವಾಮಿ ದೇವರೇ ಪುಡತ್ತನ್ನ ಯಾರ್ದು ಅಂಚೆ ಆಯ್ತಾ ಪಾಡ್ಗಾಲ್ ಬರಡು ಬರೋಂದು ಎತ್ತೊಂದು ಬತ್ತಲ್ಲಿಗೆ ಗೊತ್ತಿಜ್ಜಿ ಅಂಚೆ ನಾನು ಬೇಗ ಸೆಟ್ ಮಲ್ತು ಮತ್ತೆ ದೀಪ ಮೊಬೈಲ್ ಬಂದಲ್ಲ
To you, happy birthday, ma. നിങ്ങൾ രണ്ടാൾ കൊടുക്കേ. ഒരു അമ്പെറുപ്പു ബോംബുണ്ട് മെല്ല.